ಒಂಜಿ ಪಾಯಿಂಟ್ ನಾಡೋಡಾಂಡೇರಿ ಸಡನ್ ವತನ ಅಲ್ಪ ಆಪುಜಿ ಇಜ್ಜಿ ಎಂಕ್ ಸಾಧಾರಣ ಒಂಜಿ 10 ಸೆನ್ಸ್ ಜಾಗ ಏನಂಡ ಕಮ್ಮಿಡ್ಲ ಒಂಜಿ 1 ಗಂಟೆ 2 ಗಂಟೆ ಟೈಮ್ ತಗೋ ನಾವು 3 ಎಕರೆ 4 ಎಕರೆ 4 ಗಂಟೆ ಮಿನಿಮಮ್ ಬೋದು ಇಂಟರ್ಲಾಕ್ ಬುಕ್ಕ ಕಾಂಕ್ರೀಟ್ ಪಾಡ್ನಲ್ಪ ರೊಡಾಗ ಅಪ್ಪ ಈ ಸೆನ್ಸರ್ ಯೂಸ್ ಮಾಡ್ಬೋದು ಒಂದು ಸೆನ್ಸರ್ ಇದೇನು ಯೂಸ್ ಮಾಡ್ತದೆ ಇತ್ತೆ ಒಂದೇ ಟೈಪು ಒಂಜೊಂಜಿ ಮೀಟ್ರಿಗೆ ಡಿಸ್ಟೆನ್ಸ್ಗೆ ನಮ್ಮ ದಿ ಒಂದು ಬರ್ಪ ನೆಟ್ ಸೆನ್ಸರ್ಡ್ ನಮಗೆ ರಿಪೋರ್ಟ್ ದೆಪ್ಪರೆ ಹಾಪುಂಡು ಈ ರೀತಿ ದಿ ಒಂದು ಬರ್ತದೆ ಒಂದು ಈ ಸಿಸ್ಟಮ್ ಕೊಟ್ಟು ದೆಪ್ಪರೆ ಹಾಪುಂಡು ಎಂದು ಮ್ಯಾಪು ಈ ಮ್ಯಾಪುಡು ಕಲರ್ ಕೋಡಿಂಗ್ ಉಂಡು ಈ ಕಲರ್ ಕೋಡಿಂಗ್ದ ಆಧಾರದ ನಮ್ಮ ಪಾಯಿಂಟ್ ಮಾಡ್ತೀವಿ ಒಂಜೊಂಜಿ ಡಿವೈಸ್ ಪತ್ತದ ಕೆಲವರು 100% ಕೊಡ್ತಾರೆ ಅಂಡ್ ಅವ್ರು ರೈತರು ಮೋಸವಂತರೇ ಕಾಪುಂಡು ಅಕ್ಲು ಪಂಡ 4 ಇಂಚಿ ಪಂಡದು ಉಪ್ಪೇರು 4 ಇಂಚಿ ರೈತರು ಅಕ್ಲು 4 ಇಂಚಿದ ಎಕ್ಸ್ಪೆಕ್ಟೇಷನ್ ಉಪ್ಪೇರು ಅಕ್ಲಿಗೆ ಅಪ್ಪಾಗ ಒಂಜಿ ಮೋಸವಂತರೇ ಕಾಪುಂಡು ನಮ್ಮ ಕ್ಲಿಯರ್ ಪಂಡದೆ 90% ಗ್ಯಾರಂಟಿ ಬುಕ್ಕ ಸೈಟ್ ತೂದು ಈ ಪಾಯಿಂಟ್ಗೆ ಮಾತ್ರ 90% ಕೊರಲಿ ಸೈಟ್ ತೂದು ಕೆಲವು ಡ್ರೈ ಏರಿಯಾ ಪುಂಡು ಈಗ 60% 70% ನಮ್ಮ ಎಂಚ ಟೆಕ್ನಾಲಜಿ ಬತ್ತಂಡು ಡಿವೈಸ್ ಎಂಚ ಬತ್ತಂಡು ಆ ರೀತಿ ಕೊಡೋದು